ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಲೆಟ್ ಮಿ ಟೆಲ್ ಒಂಜಿ ಸ್ಟೋರಿ ಒಟ್ರಾಸಿ ಮ್ಯಾನ್ ಎದುರೇನ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ ತಲಿಪೋಡು ಪಂದ್ ಬಾರಿ ಆ ಸೈಡ್ ತರಿಯೇ ಆತನಾಗ ಬಲತಲಿ ಪಾಲೆ ತುಯರಿಯೇ ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ ಬಲತಲಿ ಪಾಲೆ ಬಲತಲಿ ಪಾಲೆ ಬಲತಲಿ ಪಾಲೆ ವಾಟ್ ಕಾಮಿಡಿ. ಬಲೆ ತೆಲಿಪಾಲೆ ಒಂದು ವಿಜಯನಾಥ್ ಶೆಟ್ರ್ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಮಡಿದಿಂಚಿತ್ತಿನ ಕನ ಈ ಕನಕ ಮಲ್ಲ ಮಟ್ಟದ ಸಾಕಾರ ಸಹಾಯ ಕೊರೊಂದುಲೆರೆ ಮಹಾ ಪ್ರಾಯೋಜಕರಾದ ಕೆಯಿನ್ ಪ್ರಾಪರ್ಟೀಸ್ ಉಡುಪಿ ಮಂಕುತಿಮ್ಮನ ಕಗ್ಗನು ಬರೆಯನ ಡಿವಿಜಿ ಒಂಜಿ ಕಡೆಟುಂಜಿ ಪಾತ್ರ ಪನ್ಪೆರೆ ತಂಗಳೂಣಿ ಸಾದೊಡಂ ಸಾಕೆನ್ನುವ ಉಪವಾಸಿ ಸಿಂಗಾರ ಸಂಗಾತಿ ಬೇಕುಂಡವಗೆ ಬಂಗಾರ ಪದವಿ ಪ್ರತಿಷ್ಠೆ ಬೇಕಾ ಬಳಿಕ ಹಿಂಗದ ಎದೆ ಚಿಲುಮೆ ಮಂಕುತಿಮ್ಮ ಪಂಡ ಬಂಜಿ ಕಾಯಿನ ಪೊರ್ತುಡು ಪಂಡ ಬಡಾಪಿನ ಪೊರ್ತುಡು ನರಮನ್ಯಾಗ ಒಂಜಿ ತೆಲಿ ಗಂಜಿ ಅತ್ತಂದಣ್ಣ ತಂಜನ ಇತ್ತನ್ನ ಯಾವುಂದ ಪುಂಡು ಅಣ್ಣ ಬರ ಬಂಜಿ ದಿಂಜಿ ನೆಡ್ದು ಬಕ್ಕ ಆಗ ಬಂಗಾರ ಬೋರ್ಡು ಪದ್ದೆಯ ಬೋರ್ಡು ಪ್ರತಿಷ್ಠೆ ಬೋರ್ಡು ಪದವಿ ಬೋರ್ಡು ಇಂಚಿತ್ತಿನ ಬೈಕಲ್ ನರಮಾನ್ಯಾಗ ಬರ್ಪುಂಡು ಅಂಚನೆ ಎಡ್ಡೆ ಒಂಜಿ ಇಲ್ಲು ಬದುಕು ಬೋರ್ಡು ಒಂದು ಇಲ್ಲು ಬದುಕು ತಿಕ್ಕಂಡ ಅಂಚಿತ್ತಿನ ಇಂಚಿತ್ತಿನ ಇಲ್ಲ ಪುಜಿ ನಂಗೆ ಎಂಚ ಬೋಡ ಅಂಚಿತ್ತಿನ ಪೊರ್ಲ ಗಂಟದ ಇಲ್ಲು ಬೋರ್ಡು ಆಪುಂಡು ಇಂಚಿತ್ತಿನ ನರಮಾನ್ಯನ ಪೊರ್ಲ ಗಂಟದ ಆ ಇಲ್ಲು ಬದುಕದ ಬೈಕೇನೆ ನಿಜ ಮಲ್ತು ಕೊರೊಂದುಲೇರು ಒಡಿಪುದ ಕೇನ್ ಪ್ರಾಪರ್ಟೀಸ್ ದಗಲು ಸೆರೆನಿಟಿ ಬೊಕ್ಕ ನಿಲಯ ಪೊರ್ಲ ಗಂಟದ ಆ ಒಂಜಿ ಇಲ್ಲದ ವ್ಯವಸ್ಥೆ ಮಲ್ತು ಕೊರೊಂದುಲೇರು ಅಕಲ್ನ ಈ ಮಲ್ಲ ಮಟ್ಟದ ಸಾಕರೋದ ಹತ್ರ ಬಲೆ ತೆಲಿಪಾಲೆ ಇತ್ತ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಆತನು ಕೇನ್ ಪ್ರಾಪರ್ಟೀಸ್ ಒಟ್ಟಿಗೂ ಸಹ ಪ್ರಾಯೋಜಕರಾದ ಸಹಕಾರವನ್ನು ಮಲ್ತೊಂದುಲ್ಲೇರೆ ಸ್ಪಾಸ್ ಲಕ್ಸುರಿ ವಿಲ್ಲಾಸ್ ಸ್ಪಾಸ್ ಇನ್ಫ್ರಾ ಸ್ಟ್ರಕ್ಚರ್ಸ್ ಮಕಲ್ನ ಶಕ್ತಿನಗರಡು ಪೊರ್ಲ ಗಂಟದ ಆ ವಿಲ್ಲಾಸ್ ಉಂಡು ಕುಡ್ಲ ಪೇಂಟದ ನಡುಟು ಪುಂಚಿತ್ತಿನ ಶಕ್ತಿನಗರಡು ಸ್ಪಾಸ್ ದಕಲ ಲಕ್ಸುರಿ ವಿಲ್ಲಾಸ್ ಉಂಡು ಆಯ್ತಾ ಒಟ್ಟಿಗೂ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಇನಿ ಸೀಕ ಸಂಕಟೋಡು ಬರೆಯಲು ದುಪ್ಪುನ ಮಾತ ರೋಗಿಲಿಗೆ ಮಾತ ನಮನದ ವ್ಯವಸ್ಥೆ ಪಂಡ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಆದುಂಡು ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅಂಚನೆ ಒತ್ತುಡುಂತದು ಸಹಕಾರ ಮಲ್ತೊಂದಿಲ್ಲರಿ ಶಶಿ ಸೋಪ್ ಶಶಿ ಇದ್ದಲ್ಲಿ ಕೊಳೆಯ ಮಾತಿಲಿ ಪಂಡ ಶಶಿ ಒಲ್ಪಂಡ ಐಟೆ ಕುರೆ ಒಪ್ಪರೆ ಸಾಧ್ಯನೇ ಇಜ್ಜಿಂದು ಅಕಲೊಂಜಿ ಪಾತ್ರ ಬನ್ಪೆರು ಅಂಚನೆ BA ಪ್ಲೈವುಡ್ ಗಟ್ಟಿ ಮುಟ್ಟದ ಒಂಜಿ ಪ್ಲೈವುಡ್ BA ಪ್ಲೈವುಡ್ ತುಂಬೆ ಕುಡ್ಲ ಮೊಗಲ ಮಾತ ಸಹಕಾರಡು ಇನಿ ಬಲೆ ತೆಲಿಪಾಲೆದ ರಡ್ಡನೆ ಎಸಲ್ ಮೂಡ್ದು ಬರಂದು ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆದ ರಡ್ಡನೆ ಎಸಲ್ದ ತೀರ್ಪುಗಾರರಾದ ನಮ್ಮೊಟ್ಟುಗುಲೇರು ಈ ಕೂಟ ನುಂಡು ಮಲ್ತಿಸಿದ ವಿಜಯನಾಥ್ ವಿಠಲ್ ಶೆಟ್ರ್ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಮೊಕಲ್ನ ಒಟ್ಟುಗು ನಮ್ಮ ಭಿನ್ನಾದಿಗಡ ಕುಲ್ದಿಂಚಿತಿನ ತೀರ್ಪುಗಾರರ ಆದು ಪುಂಚಿತಿನ ದೇವದಾಸ್ ಕಾಪಿ ಕಾರ್ಡ್ರ ಅಂಚನೆ ಅರ್ಜುನ್ ಕಾಪಿ ಕಾರ್ಡ್ರ ಅಕಲೆಲ್ಲ ಮಾತೆಲ್ಲ ಮೋಕೆ ಎದುಕೊಂಡೊಂದು ಎಕಡೆ ದೇವದಾಸ್ ಕಾಪಿ ಕಾರ್ಡ್ರ ಒಂಜಿ ಪಾತ್ರ ಬಂಡರು ತೆಲಿಕೆಗೆ ಜಾತಿ ಮತ ಧರ್ಮ ಊಲಜಿ ವೇಷ ದೇಶ ಊಲಜಿ ಎಂಚಲ ತೆಲಿಪವರ ಸಾಧ್ಯ ಉಂಡು ಮಾತಿರ್ಲ ತೆಲಿಪರ ಸಾಧ್ಯ ಉಂಡು ಇತ್ತ ಸ್ಮೈಲ್ ಉಡುಪಿದ ಕೂಟದ ಕುಲು ತೆಲಿಪವನಿ ಎಂಚ ಬಂಡ ಬಲೆ ತೆಲಿಪಾಲೆ ಈ ಪಂಥದ ಬಗ್ಗೆಟೆ ಅಕುಲು ತೆಲ್ಪಾರೆ ಬೈದೇರು ಕರಿನ ಸರ್ತಿದ ಪಂಡ ಸುರುತ ಎಕ್ಕಿದ ಬಲೆ ತೆಲಿಪಾಲೆ ಎಂಚ ಮಾತಿರ್ನಲ ಉಡಲ್ ಗೆಂದುದಿನ ಅಂಚನೆ ಇತ್ತ ಈ ಸರ್ತಿ ಬಲೆ ತೆಲಿಪಾಲೆದ ರಡ್ಡನೆ ಸಲ್ಡ್ 2 ಲಕ್ಷದ ಇನಾಮದಿತ್ತರು ವಿಜಯನಾಥ್ ವಿಠಲ್ ಶೆಟ್ರಿ ವಿಜಯಣ್ಣನ ಈ ಒಂಜಿ 2 ಲಕ್ಷ ತಿಕ್ಕಣಂದ ಎಂಚಾವು ಪಂಪಿನೆತ್ತ ಬಗೆಟ್ ಸ್ಮೈಲ್ ಉಡುಪಿದ ಕುಲು ತೆಲಿಪಾರ ಬರಂದುಲೇರು ಕುಡರ ಅಕಲೇನು ಮೋಕೆಡುತ್ತಲ ಪಂಡೆನ ಏನ್ ನೀರ್ನ ಕಾಸು ಪತ್ತದೇನ ಹೂ ಇಲ್ಲಾಗ ಬರ್ಪಾರ ಬಲಿ ಇಲ್ಲ ಬಲಿ ತೊಂದ್ರೆಜ್ಜಿ ಇಲ್ಲ ಬತ್ತು ದಾದಗೊಂದು ಒಪ್ಪರ್ ಎದುರು ಪಾಡ್ದಿನ ಪೈ ಬರ್ದ ಬಾಕಿಲುಂಡ ಅವೇನ್ ಪತ್ತೋಡಾಚಿ ಯಾನ್ ಬೈದ ಸಡ್ಡ ಗಟ್ಟ ಜಿಪ್ಪು ತೊಂದ್ರೆಜ್ಜಿ ಬಕ್ಕೆಂಚಿನಿ ಈಜಿತ್ ಪಾರ್ದೇರ್ವರತ್ತ ಯಾನ್ ದನ್ ಬಡ್ಡಿ ಗಟ್ಟು ಜನಿ ಹೂ ಮೂಜಿ ತಿಂಗೊಲ್ದ ಬಡ್ಡಿ ಬಾಕಿಂಡಿನ್ ಪುನೇರು ಇಪ್ಪಡಿ ತೊಂದ್ರೆಜ್ಜಿ ಒಂಜಿ ರಡ್ಡು ತಿಂಗೊಲ್ದಲ ಇಂಡತೆ ಒಂಜಿ ಡೀಲು ಕೈ ಪಾಡ್ದೆ ಅವು ಸಕ್ಸಸ್ ಆಣಿಂದ ಇರ್ನ ಪೂರ ಸೆಟ್ಲ್ಮೆಂಟ್ ಮನ್ಪೇನ್ ದಾಲ ಮಂಡೆ ಚಾಲ್ಪಡ್ತಿ ಅವು ದೀಪೇನ್ ಹಬ್ಬ ಉಂಬೇನ ಒಂಜಿ ಸೆಟ್ಲ್ಮೆಂಟ್ ಆಣ ಮಾರೆ ನಾನು ಆ ತಮಿಳ್ದ ಬೈಕ್ದಾಗಲ್ಲ ಒಂಜಿ ಆಣಿಂದಾಂಡ ಪೂರ ಕ್ಲಿಯರ್ ಸರಿ ಒಯ್ಕಲ ಮೊಗಲೆಗೆ ಒಂಜಿ ಕಾಲ್ ಮಲ್ಪುಗ ಹಲೋ ನಮ್ಮ ಟಿವಿ ಐತೆ ಯಾ ಓ ನವೀನರೇ ಮಾತೇರ್ನ ಯಾನಿ ಉಡುಪಿರ್ದು ಅನಂದ್ ಓಯ್ ಎಂಕಲ್ನ ಪುದರೊಂಜಿ ಕನ್ಫರ್ಮ್ ಅಂದಾರತೆ ಬಲೆ ತೆಲಿಪಲೆಗ್
ಮಾರ 6 ಲಕ್ಷ ನಮ್ಮ ಮುಂದೆ ಕೆಲವು ಜನ ಕೊರ್ಪೆಂತೆ ಮಾರ ಇತ್ತೆ ಒಂಜಿ ಜನ ಕೊರ್ಪೆನ ಬಂಡು ದೀನಾತಿ ಅಂದು ಓ ಎಂಕಲಿಗೆ ಫಸ್ಟ್ ಪ್ರೈಸ್ ಇಂಚೆನ್ನು ಬಂಡಿದಿ ಗ್ಯಾರಂಟಿ ಇಂಚನ್ ಕೇನ್ನೀರು ಏನಂತಾರೆ ನವೀನರೇ ಒಂದೇ ಫಸ್ಟ್ ಪ್ರೈಸ್ ಈಜಿಂದ ಫಸ್ಟ್ ರೌಂಡ್ ಡೆಬಿತಾಯಿ ಪುರೇ ಕಟ್ಟುನ ಸ್ಕೀಮ್ ಮಾತೆ ಇಜ್ಜಿನ ಮಟ ಅಂದು ಎಂಚ ಇಂದೆ ಅವತ್ತಂದೆ 5 ಲಕ್ಷದ ಒಂಜಿ ಫಂಡಿಗೆ ಸಮತೆ ಸೇರ್ದಂತೆ ಓ 5 ಲಕ್ಷದ ಫಂಡ್ ಇಂಚ ಕಟ್ಟು ನೀನೊಂದ ಏನೇ ತರವರೆ ನವೀನರೇ ಎಂಕ್ಲಿಸೆ ಬಲೆ ತೆಲಿ ಪಾಲೆಡ್ ವಿನ್ನಾಯ್ಕೆನ ಫೇಮಸ್ ಆಪು ಜನ ಓರೋಗೊಂಜಿ ಆಜಿ ಶೋ ಸಿಕ್ಕಂದ ಅಲ್ಪ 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 ಒಂಜಿ ಶೋಕ್ 15,000 ಲೆಕ್ಕೋಡು ಏತಂಡಿ ಕಾಸು 5 ಜನ ಪಟೋನಿಂದ ಕಾಸು ಏತಂಡಿ 25 ಲಕ್ಷದ ಸೇರೋಲಿ ಫಂಡ್ ಹಾ ಬೊಕ್ಕ ಅವತ್ತನ್ನೊಂಜಿ ಪಾಸ್ಪೋರ್ಟ್ಲ ಮಲ್ಪೆರೆ ಮಾಡ್ದೆ ಓ ದಯಗಿಂತಾರ ಎಂಚಿನ ತಿರುವರಿ ಎಂಕಲೇನೊಂಜಿ ದುಬೈಲೆ ತುಂಬ ಏರ ಮಾರ ಬೊಕ್ಕ ಆನಂದ್ ಓ 10 ನಿಮಿಷೋಡು ಮುಗಿಪೊಡು ಪುನೇರು ಹಾವಿ 10 ನಿಮಿಷೋಡು ಮುಗಿಪುಗ ಅವ್ 10 ನಿಮಿಷಕ್ಕೆ ದಾದ ಅಲ್ಪ ನಿಂದೆ ಅನ್ಮಾಂಡೆ ಚುಡುಲ್ಲ ಅವ್ ದಿವಡೆ ಹಬ್ಬ ಪೂರಾಂಡು ರಿಜಿಸ್ಟ್ರೇಷನ್ ಆಂಡು ಪೂರಾಂಡು ನನ್ನ ಆಕ್ಟರ್ ನಾಗಲೇನು ಒಲ್ಲು ನಾಡ್ನು ಮಾರ ಕರೆಕ್ಟ್ ಬೆನ್ಪೋಡಿಂದ ಅಂಡ ಬಡವಿತ್ತಿನ ಬೆನ್ಪೋಡು ಬಡವು ಏನ ಲಕ್ಕನೆ ಸಂಜೀವಾಗ್ಲುಂಡು ಏನ ಲಕ್ಕನೆ ಮೂಕು ಮುಟ್ಟ ಸಾಲಲೊಂಡಾಯಗ್ ಇಪ್ಪಾಡ್ ಸಂಜೀವಾಡನೆ ಬಾತೆರ್ಗ ಅಯ್ಯನು ಅಲ್ಪ ನಾಡ್ನು ಹಾಯ್ ಪುಲ್ಲ ಕಾಂಡೆಲ್ಲ ಪೋಯಂದನ ಬರ್ನ ಮೂಕು ಮುಟ್ಟ ನಿಂಗೊಂಬರ್ಪಿ ವಾ ಬಾರುಡುಲ್ಲೇನಾ ನಾಯಿ ಗುರೆ ತೊಂದುಂಡು ಪನ್ನಿಂದ ಅಂಡ ಸಂಜೆ ಬತ್ತೆ ಎಂದೇ ಲೆಕ್ಕ ಬರಡು ಸಖಿ ಸಖಿ ಓ ಗಗನ ಸಖಿ ಟೈಟಾಯ್ತು ಕ್ವಾಟ್ರಾಕಿ ಒಡ್ಡೆ ಕ್ವಾರ್ಟರ್ ಟೈಟ್ ಆವೇರಿ ನೆಕ್ಕಿಂಚಿನ 4 ಕ್ವಾರ್ಟರ್ ಬೋಡವು ವಾ ವಿಟಲೆ నేను బారి కుసిడి లెక్క తోచుడు దాని కిడ్నీ మీన్ సేల్ మల్పోనా ಸೈಟ್ ಬೋತಿನ ಕಿಡ್ನಿ ಸೇಲ್ ಮಲ್ಪೋಡು ಮೂಕು ಮುಟ್ಟ ಬರ್ದು ಎಂಡವನ್ಪಿ దాదనే పన ఈ బారి కుసిటుల్ల ಒಂಜೆ ಇಲ್ಲ ತೂಕೊರ್ತ ಎತ್ತಂಡಿ ಕುಲ್ಲವೇ ನಾಪಶಾಕುನ ವಿನಿ ಪಾತಿರಿಯಡ ಇಂದಂಬೆ ನಮ್ಮ ನನ್ನ ಖುಷಿ ಎಂಬೆ ಖುಷಿ ಇಂದ ನಮ್ಮ ಟಿವಿದಾಗಲಿ ಬಲೆ ತೆಲಿಪಾಲೇನೋ ಒಂದು ಪ್ರೋಗ್ರಾಮ್ ಅಂತಂದು ಆ ಪ್ರೋಗ್ರಾಮ್ ವಿನ್ನಾಂಡ 2 ಲಕ್ಷ ರೂಪಾಯಿ ತಿಕ್ಕುನುಂಬೆ ಆ 2 ಲಕ್ಷ ರೂಪಾಯಿ ನಮಕ್ ತಿಕ್ಕಂಡ ನಮ್ಮ ಪೂರ ಸಾಲ ಕ್ಲಿಯರ್ ಆದು ಒಂದ್ 50,000 ವರಿ ಉಂಡು 50,000 ವಾಪಸ್ ನಮ್ಮನೆ ಬಡ್ಡಿ ಕೊರ್ನಿಂದಾಡ ಕುದೊಂದು ತಿನ್ನೋಲಿಯೇ ಎಂತ ಮಣ್ಣೆ ಬಿನಿ ಸೋಕುಂಡು ಒಂಜಿ ವೇಳೆ 2 ಲಕ್ಷ ತಿಕ್ಕಂಡ ಬಲೆ ತೆಲಿಪಾಲೆ ಒಂಜಿ ವೇಳೆ ಪೋಯಡ ಕುದು ಒಂದು ಪುಲಿ ಪುಲೆ ಒಂದು ಕೇಂದ್ರ ನಗಡ ಒಂಜಿ 2 ಲಕ್ಷಲ ಕ್ಯಾಶ ಕೊರ್ಪೆರತ್ತ ನನ್ನ 1 ಲಕ್ಷ ಕೊರ್ದು ಬಕ 1 ಲಕ್ಷದ ಇಂದಿರಾ ವಿಕಾಸ ಪತ್ರ ಕೊರ ಇರತ್ತ ಪಡ್ಮಾರ ಪೂರ ಕೇಂದ್ರ ಆತನ ಮಾರ ನಮ್ಮ ಆಯ್ಕೆ ಕಡಿಂಡತ್ತ ಇಲ್ಲ ಅವು ಬಿಡ್ಲ ಇಂದ ಏನಡ ಸ್ಕ್ರಿಪ್ಟ್ ರೆಡಿ ಆತಂದು ಪೂರ ರೆಡಿ ಆತಂದು 4 ಜನ ಆಕ್ಟರ್ ನಗಲ್ ಬೋಡು ಒಂಜಿ ಈ ಉಲ್ಲ ಒಂಜಿ ಯಾನ್ ಉಲ್ಲೆ ಬೊಕ್ಕ 2 ಜನ ಏರುಲ್ಲೇರಿನ ಬಂಡದೆಲ್ಲ ಯಾನು ಹೀರೋ ಸೈಟ್ ಗೋತಿನ ಈ ಹೀರೋ ಮನ್ಪೇರೆ ಯಾನ್ ದನ್ ಪಿಕ್ಚರ್ಗೆ ತಂದಲ್ಲೇನೆ ಮೂಲು ಎಂಕು ಕೊರ್ಪುನು ಒಂಜಿ ಎಡ್ಡೆ ರೋಲೆ ಕೊರೋಡು ಓಂಬೆ ರೋಲು ಸೈಟ್ ಗೊತ್ತಿನ ನಿಕ್ಕಿ ಎಡ್ಡೆ ರೋಲ್ ಕೊರ್ ನಿನ್ನಾಡಿ ಎದುಡು ತುವೇರಿ ಬರ್ಪನಗಲ್ ಪರ್ದು ಬರೋಡ ಈತ 2 ಜನ ಆಕ್ಟರ್ ನಗಲು ಇಲ್ಲ ನನ ಒರಿಜಿನ 2 ಆಕ್ಟರ್ ನಗಲು ಏರ್ ಬತ್ತಿರುಂಬೆ ತಮಿಳ್ದ ಡೈಲಿ ಕಲೆಕ್ಷನ್ ನಗಲ್ ಬತ್ತಿರುಂಬೆ ಬಿಟ್ಟಲ್ಲ ದಾದ ಅನ್ಪುಣ್ಬೆ ಸಂಜೀವ ಬರೇಡಗಲು ಅಗಲು ಬತ್ತಿನಿಂದ ಅಂಡ ನಮ್ಮ ಇನಿ ಎಡ್ಡೆ ಪ್ಲಾಂಟ್ ಕಡ ಪುಡ್ಗ ಅಗಲು ಬಂದಾಗ ನಮ್ಮ ಕುದೊಂದು ಭಜನೆ ಆಲ್ಪುಗ ಐಕಲು ಭಕ್ತಿಗೆ ಓಡಿದೆ ಬೇರಾಗ ತೀರಿಸಲೆಂದು
ಇಂದಿನ ಸಾಲ ಎಷ್ಟು ಬಾಕಿ ಉಂಟು ನಿಮ್ದು? ಸಂಜು ಎಲ್ಲಿ ಹೋಗಿದೆ ಮಾರ್ರಿ, ಎಲ್ಲಿ ಹೋಗಿದೆ ನೀನು? ನಿಂಗೆ ಈ ಸರ್ತಿ ಒಂದು ಖರ್ಚಾದ್ರೆ ಸಹ ತೊಂದರೆ ಇಲ್ಲ, ಒಂದು GPS ಕುತ್ಕೊಳಿಸ್ತೇನೆ ನಾನು. ಗೂಗಲ್ ಅಲ್ಲಿ ಸರ್ಚ್ ಮಾಡ್ಲಿಕ್ಕೆ ಆಗ್ತದೆ ಎಲ್ಲಿದ್ದೆ ಅಂತ ಹೇಳಿ. ಎಂತ ಎಂತ ವಿಷಯ ಎಂತ? ವಿಷಯ ಕಲೆಕ್ಷನ್ ಕೊಡು ಮಾರೆ, ಕಲೆಕ್ಷನ್ ಕೊಡು. ಎಷ್ಟು ಸಮಯ ಆಯ್ತು? ಕಲೆಕ್ಷನ್ ಎಲ್ಲೆಲ್ಲ ಕಲೆಕ್ಷನ್ ಕೊಡೋದು? ಇಲ್ಲಿ 3 ತಿಂಗಳಿಗೊಂದು ಎಲೆಕ್ಷನ್ ಬರ್ತದೆ, ನಾವು ಕಲೆಕ್ಷನ್ ಎಲ್ಲಿಂದ ಕೊಡೋದು? ಎಲೆಕ್ಷನ್ ಟೈಮ್ ಅಲ್ಲಿ ನಾವು 1 ಕ್ವಾರ್ಟರ್ಗೆ 700 ರೂಪಾಯಿ ಕೊಟ್ಟು ಕುಡಿತೇವೆ. ಯಾರದ್ದು ಹಣ? ನಿಮ್ಮದು ಬಡ್ಡಿಯಿಂದ ತಕೊಂಡು ಕುಡಿಯುವುದು. ನಿಮ್ಗೆ ಒಂದು ಕೇಳ್ತೇನೆ, ಈಗ ನಾವು ಕುಡಿದ ಮಾಲು ಹಿಂದೆ ಬರ್ತದ? ಇಲ್ಲ. ಹಾಗಾದ್ರೆ ಹಣ ಕೂಡ ಇಲ್ಲ. ಸಂಜು ನಿಂಗೆ ಕುಡಿಲಿಕ್ಕೆ ಎಲ್ಲ ನಿನ್ನ ಹತ್ರ ಹಣ ಉಂಟು, ನಂದು ಕಲೆಕ್ಷನ್ ಕೊಡ್ಲಿಕ್ಕೆ ನಿಂಗೆ ಹಣ ಇಲ್ಲಲ್ಲ. ನೀನು ಅಷ್ಟು ದೊಡ್ಡದು ಇಲ್ಲಿ ಬಂದು ಮರ್ಯಾದೆ ತೆಗುವ ವಿಷಯ ಏನಿಲ್ಲ. ನಂದು ಬಾಕಿ ಎಷ್ಟುಂಟು ನೋಡು, ಬಾಕಿ ಎಷ್ಟುಂಟು ನೋಡು. ತಂಬಿ ಒಡ ಸಂಜೀವ, ನೋಡು ಸಂಜೀವ, ನೀನು ಮನೆ ರಿಪೇರಿಗೆ ಅಂತೇಳಿ 10,000 ರೂಪಾಯಿ ಬಡ್ಡಿಗೆ ತಗೊಂಡಿದ್ದಿ. 10 ಬೇ ಸಂಜೀವ, ನಿಕ್ಕಿ ಇಲ್ಲೇ ಇಜ್ಜಿ ಇಲ್ಲಿ ರಿಪೇರಿಗೆ ಹೋಲ್ತು ಬೇ 10,000. ಸತ್ಯವಂಡ ಸಾಲ ಕರ್ಪೇರ ಎಷ್ಟು ಬಾಕಿ ಎಷ್ಟು? 10,000 ಮನೆ ರಿಪೇರಿಗೆ ಅಂತ ತಗೊಂಡಿದ್ದಿ. ಅದು ಬಡ್ಡಿ ಎಲ್ಲ ಸೇರಿ ಈಗ 15,000 ಆಗಿದೆ. 15,000? ಹೌದೌದು. 15,000ಕ್ಕೆ ಇವನ ಮುಂದೆ ನಂದು ಮರ್ಯಾದೆ ತೆಗೆಯುವುದಾ? ನಿಮ್ಮ 15,000 ಈಗಲೇ ಕೇಸ್ ಮಾಡ್ತೀನಿ. ಏನ ಕೇಸ್ ಮುಗಿಬೇಕು. ಕ್ಲೋಸ್ ಮಲ್ಪೆನ್ನ 15,000 ಆನ್ ದಿ ಸ್ಪಾಟ್ ಅಲ್ಲಿ ನಾನು ಕ್ಲೋಸ್ ಮಾಡ್ತೇನೆ. ಕ್ಲೋಸ್ ಮಾಡು, ಕೊಡು ಕೊಡು ಕೊಡು, ಹಣ ಕೊಡು. ಒಂದು ಕೆಲಸ ಮಾಡಿ, ನನಗೆ ಈಗ 20,000 ರೂಪಾಯಿ ಫ್ರೆಶ್ ಲೋನ್ ಮಾಡಿ, ಅದರಲ್ಲಿ ನಿಮ್ದು 15,000 ಲೆಸ್ ಮಾಡಿ 5,000 ಕೊಡಿ. ಹಳೆ ಲೋನು ಕ್ಲೋಸ್, ಹೊಸ ಲೋನು ಪಾಸ್. ನಿಂಗೆ ಬುದ್ಧುಂಟ ಇಲ್ಲ ಪಾವಿ ಮಗನೇ. ವಡಪಾಪುರನ್ನ ಮಾಡಚ್ಚಿ ಮರ್ಯಾದೆಯಲ್ಲಿ ಹಣ ಕೊಡ್ತಾ ಇಲ್ಲ ಹೇಳು. ಇಲ್ಲ, ನಾನು ಕೊಡ್ದಿಲ್ಲ ಅವರ. ನೀವು ಈ ಜನ್ಮದಲ್ಲಿ ಹಣ ಕೊಡುದಿಲ್ಲ ನಾನು. ಅವರೀಗ ಒಂದು ಡೀಲ್ಗೆ ಹೇಳ್ತಿದ್ದಾರೆ, ಅವರ ಹತ್ರ ಕೇಳಿ ಮಾರ. ಅವ ಕೊಡುದಿಲ್ಲ ಮಾರ, ನೀನಾದ್ರೂ ಕೊಡು ಮಾರ. ಇಲ್ಲು ಮಾರೆ, ಹಣ ಕೊಡುವ ನಿನಗೆ ಒಂದು ಡೀಲ್ ಉಂಟು. ಆ ಡೀಲ್ ಪಾಸ್ ಆದ್ರೆ ನಿನಗೆ ನಾನು ವಾಪಸ್ ಬಡ್ಡಿಗೆ ಹಣ ಕೊಡ್ತೇನೆ, ಟೆನ್ಷನ್ ಮಾಡಬೇಡ ನೀ. ನನ್ಗೆ ನೀನು ಬಡ್ಡಿಗೆ ಕೊಡುದ? ಸುರುಗಿ ಇವನಿಗೆ 2 ಚಡ್ಡಿ ತೆಗೆದು ಕೊಡು, ಮತ್ತೆ ಬಡ್ಡಿ ಕೊಡು. ಎಂತ ಜನ ಸಿಕ್ಕಿದ್ದಾರೆ ಮಾರ. ಹೇಳು ಸಂಜೀವ, ಇದೆಲ್ಲಂಬೆ ಇಂದ ನೆಕ್ಕಲೇನು ಬಲೆ ತಿಳಿಪಾಲೆ ಪಾಡ್ದು నాకు ಅವಳೆ ತುಂಬಿಕೊಂಡೆ ಇಂಚಂಬೆ ಸೈತ್ ಗೊತ್ತಿನ ಇನ್ನೊಂದು केबिन हाकि थिन पर ऐकलेने भले तेली पले पार्दिन मई ನಾವು ಪ್ರೋಗ್ರಾಮ್ ತಮಿಳುನಾಡು ಮಲ್ಪಣೆ ಒಟ್ ಕೊಡ್ಲಾಡ ಆಪಿನಿ ನಾರಕರೆ ತುಳುವರ್ಪಣೆ ಐಕಲೆಗೆ ಉಂತು ಮಾರ ತುಳು ಬರ್ಪಣೆ ಕೇಳ್ದೆ ಒಟ್ಟು ಆತಿರ್ನ ಉಂತಲ ಇಂಚ ಅಣ್ಣಾಚಿ ಇಲ್ಲಿ ಬೈ ಪೂಜೆ ಇಲ್ಲ. ಈಗ ನಿಂದ ಹೆಸರೇಗೆ? ಯಾರ್ದು? ನಿಂದು? ನಂದು ವಡಿವೇಲು. ಎಂಚ ಒಡಿಲ್ಲ ಫುಲ್ಲು ಮಾರ. ಅವನದೇಗೆ? ಇವನಂದು ತಂಬಿ ಸೆಂದಿಲ್. ಒಂಜಿ ಒಡಿಲು ಒಂಜಿ ತೆಂಡೆಲ್ ಒಡಿಲ ಬಿತ್ತು ತೆಂಡೆಲ್ ಮೂರ್ಲ ಒಡಿಲ್ ತಮಾಷ ಮಾಡ್ಲಿಕ್ಕಿಲ್ಲ, ತಮಾಷ ಮಾಡ್ಲಿಕ್ಕಿಲ್ಲ. ಉಂಟು ಮಾರ. ಈಗ ನಿನ್ಗೆ ಈ ನಾಟಕದಲ್ಲೆಲ್ಲ ಆಕ್ಟ್ ಮಾಡ್ಲಿಕ್ಕೆ ಇಂಟ್ರೆಸ್ಟ್ ಉಂಟಾ? ಎಂತ ಹೇಳ್ತೀರಿ ನೀವು? ಎಂತ ಹೇಳ್ತೀರಿ ನೀವು? आवाज नहीं मांगते, सिर्फ सुनने का, बात करने का नहीं. ಹಣ ಕೊಡು, ಹಣ ಕೊಡು, ಹಣ ಕೊಡು, ಕಲೆಕ್ಷನ್ ಕೊಡು. ಮಾತಾಡಿ ಮಾತಾಡಿ. ಉಂಟು ಮಾರ. ಬರ್ತದ? ಯಾವ್ದೆಲ್ಲ ಇದ್ ಮಾಡಿದಿರಿ? ತಮಿಳು. ಹಾ. ತಮಿಳಲ್ಲಿ ನಾವು ಎಷ್ಟು ನಾಟಕ ಮಾಡಿದ್ದೇವೆ ಅದು ಗೊತ್ತು ನಿಮ್ಗೆ? ಎಂತ ಮಾಡಿದ್ದೀರಿ? ಈ ಕಮಲ್ ಗ್ಯಾಸ್ ಅನ್ಯಾರು ಹತ್ತುಂಬೆ ಯಾನು HP ಗ್ಯಾಸ್ಗೆ ಅಂದೆ, ಕೊಂಕಣ್ ಗ್ಯಾಸ್ಗೆ ಅಂದೆ, ಇಂದುಂಬೆ ಕಮಲ್ ಗ್ಯಾಸ್. ಅವು ಕಮಲ ಹಾಸನಿ ವಾಟ್ ರೇಂಜ್ ಮರೆಯಲಾಗ ಅವ್ರೆ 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 ಅವ್ರೆ. ಮತ್ತೆ ಇದು ನಿಮ್ಗೆ ಇವರು ರಜನಿಕಾಂತ್ ಗೊತ್ತುಂಟು? ರಜನಿಕಾಂತ್ ಹೆಚ್ಚಿಗೆ ಅಂತ ರಜನಿಕಾಂತ್ ತುಂಬೆ. ಹೇಳು. ಶಿವಾಜಿ ಗಣೇಶನ್ ಯಾರು? ಶಿವಾಜಿ ಗಣೇಶನ್ ಯಾರು? ಯಾರು ನಿನ್ನ ಅಪ್ಪ? ಅತ್ತೆ ನಿನ್ನ ತಮಿಳ್ನಾಡ್ದ ಸಂತಾನಗಳೆಲ್ಲ ಚಾತ್ತೆ ಅವ ಯಾರು ಇವ ಯಾರಿಗಂಡ ಎಂತ ಮಾಡ್ತೇವೆ ಬಿಡಮ್ಮೆ. ಅವರೊಟ್ಟಿಗೆಲ್ಲ ನಾವು ಆಕ್ಟ್ ಮಾಡಿದ್ದೇವೆ ಮಾರಿ, ಆಕ್ಟ್ ಮಾಡಿದ್ದೇವೆ. ಮತ್ತೆ ಇರ್ಲಿ ಮಾರೆ. ನಿನ್ಗೆ ತುಳು ಬರ್ತದ? ಅದು ಹೇಳು ನನ್ಗೆ. ಎಷ್ಟು ಸಾಕು? ತುಳು ಸ್ವಲ್ಪ ಸ್ವಲ್ಪ ಬರ್ತದೆ. ಹೇಳು ನೋಡು, ಒಂದು 4 ಡೈಲಾಗ್ ಹೇಳು ತುಳುವಲ್ಲಿ. ತುಳುವಲ್ಲಿ ನಿಕ್ಕು ಏತು ಬೋಡು ಯಾಪ ಕೊರ್ಪ ಡೈಲಿಯ 10 ವಾರನ ಎಂಕೊಂಜಿ ಫುಲ್ ಬಾಟ್ಲಿ ಬೋಡು ಪಿರೆ ಕೊರ್ಪುಜಿ ಡೈಲಿ ಕೊರ್ನಲ ವಾರ ವಾರ ಕೊರ್ನಲ ಎಂತ ಮಾರೆ ಎಂತ ಐಕ್ಲೇನ ಅವಳೇಸು ಬಲೆ ತಲಿ ಬಲ್ಲೆ ಸೋದಿಕ್ಲೇನ ಬಡ್ಡಿದೆ ಬೇಡ ನಾವು ಎಂಚಿನಂಬೆ ಎಂತ ಮಾರೆ. ಈಗ ನಾನು ನಿಮ್ಗೆ ಒಂದು ಸಾಮಾಜಿಕ ನಾಟಕದ ಡೈಲಾಗ್ ಹೇಳಿ ಕೊಡ್ತೇನೆ. ಆ ಡೈಲಾಗ್ ಅನ್ನು ಕರೆಕ್ಟ್ ಹೇಳ್ಬೇಕು, ಆಯ್ತಾ? ಹೇಳಿಕೊಟ್ರೆ ಮಾಡ್ಲಿಕ್ಕೆ ಎಂತ ಆಗ್ಬೇಕು? ಕರೆಕ್ಟ್ ನೋಡು.
ಯಾನೊರಿ ಪೆತ್ತದ ವೇಷ ಮಾಡ್ದಿನ ಪಿಲಿ ಎನ್ನ ನಿನ್ನನೆ ಡೈಲಾಗ್ ನಿನ್ನನೆ ಪುಣ್ಯಾತ್ಮ ಎನ್ನಗೆ ತಮಿಳ್ ದಾದ ಇನ್ನೊಂದು ಅರ್ಥಂ ಬೇ ಅದೇ ಅಂಜನ ಒಂದು ನಿಮ್ದು ಸ್ಕಿನ್ ಟೆಸ್ಟ್ ಅಷ್ಟೇ. ಪುಣ್ಯಾತ್ಮ ಅಯಾಗ ದಾನಿ ಕುರಿಗಜ್ಜೆ ಆತನಲ್ಲ ಸ್ಕಿನ್ ಟೆಸ್ಟ್ ಮಲ್ಪೇರೆ ಸ್ಕ್ರೀನ್ ಟೆಸ್ಟ್ ಕರೆಕ್ಟ್ ನೋಡು. ಯಾನೊರಿ ಪೆತ್ತದ ವೇಷ ಮಾಡ್ದಿನ ಪಿಲಿ ಗೊತ್ತಾಯ್ತು ಹೇಳು. ನಾ ಮಾಡ್ದೆ ಹೇಳು. ನಾ ಮಾಡ್ದೆ. ಯಾನೂರು ಬರ್ತಿನ ವೇಷ ಬಾರ್ದಿನ ಪುಳಿ ಎಂಚಿನಂದ್ರೆ ಬರ್ತಿನ ವೇಷ ಮಾಡ್ದಿನ ಪಿಲಿ ಮೂಲುಂಡು ತುಲ ಪಿಲಿ ಎತ್ತವ ನಾಯಿ ಎಂತ ನಿನ್ನ ಹತ್ರ ಆಗುದಿಲ್ಲ ಬಡ್ಡಿಗೆ ಕೊಟ್ಟಿಗೆ ಅಂತ ನೋಡುದಿಲ್ಲ ಕೆತ್ತಲ್ಲಿ ಬಿಡ್ತೇನೆ ಇಲ್ಲ ಬೇಜಾರಾಗಬೇಡ ನೀನು. ಇಲ್ಲಿ ಬಾ ನಿನಗೆ ಒಂದು ಡೈಲಾಗ್ ಈಗ ಕರೆಕ್ಟ್ ಹೇಳ್ಬೇಕು ನೋಡು. ಈ ಸೇಕು ಊರುಗು ಜತ್ತೆಡ ಇಡೀ ಊರೇ ಶೇಕಾಪುಡು ಎನ್ನ ಸಂಡೆ ಕುಲ್ಲವೆತ್ತೆ ಹೊರ ಬನ್ನೆತ್ತೆ ನೀ ಕೈ ತರ್ತದಾದನೊಂದು ಯಾನ್ ಬಲೆ ತಲೆ ಬಲೆ ಆಕ್ಟ್ ಮಾಡ್ಬಿಚ್ಚಿ ಮಾರೆ ಹೊರ ಉಂಟು ಬಗೆಯಿನ ಕರೆಕ್ಟ್ ನೋಡು. ಈ ಸೇಕು ಊರುಗು ಜತ್ತೆಡ ಇಡೀ ಊರೇ ಶೇಕಾಪುಡು ಹೇಳು ಅಣ್ಣ ತಂದಿ ಹೋಯ್ತು ಬಾ ಇನ್ನೊಮ್ಮೆ ಕಾರ್ಗಿಲ್ ಇದ್ದೋಗಿದ್ದೆ. ಈ ಸೇಕು ಊರು ಜತ್ತೆಡ ಇಡೀ ಊರೇ ಸೆಕೆ ಆಪುಡು ಶೇಕುದಾನಿ ಊರು ಜಪ್ಪನಗ ಕೂಂಟನ್ನ ಮಿತ್ತಿಗೆ ನಮ್ಮೆ ನೆಕ್ಲೆ ಪಾಡುಂಡ 2 ಲಕ್ಷ ಲಗಾಡಿ ಜೆತ್ತಿರುಂಬೆ ಲೆಕ್ಕಲೆ ಬಾರ್ದ ನಮ್ಮ ಸುಲ್ಟೆ ಬಿದ್ದ ಮಾರ್ಲೆ போணும்பே கைக்கு பைதின 2 லட்சம் கைட்டு போணும்பே கைட்டு போடு ಎಂತ ಮಾರೆ ಹೋಗ್ಬೇಡ ಮಾರೆ ಕೈಗೆ ಬಂದ 2 ಲಕ್ಷ ನಿಮ್ಮಿಲ್ಲೇ ಹೋಯ್ತಲ್ಲ. ಯಾವಾಗ 2 ಲಕ್ಷ ನಿಮ್ಮ ಕೈಗೆ ಬಂದದ್ದು? ಧೈರ್ಯ ಎಂತ ಮಾರೆ ನೀವ್ ಯಾಕೆ ಕೂಗ್ತೀರಿ ಮಾರೆ? ನಾನಿದ್ದೇನೆ. ನೀವು ತಲೆ ಬಿಸಿ ಮಾಡ್ಬೇಡಿ, ನಾನಿದ್ದೇನೆ. ಗೊತ್ತಾಯ್ತು, ನಾನಿದ್ದೆ. ನಿಮ್ಗೆ ಉಂಟಲ್ಲ ನನ್ನ ಸಾಲ ತೀರಿಸ್ಬೇಕಂತ ಒಂದು ಮನಸ್ಸುಂಟಲ್ಲ, ಅಷ್ಟು ಸಾಕು. ಎಷ್ಟೋ ಜನ ನಮ್ಮ ಹತ್ರ ಹಣ ತಗೊಳ್ತಾರೆ ಮಾರೆ, ಮತ್ತೆ ನಾವು ಅವ್ರನ್ನ ಹುಡುಕಿ ಸಾಕಾಗ್ತದೆ. ನಮ್ಮ ಸಾಲ ತೀರಿಸ್ಲಿಕ್ಕೆ ತುಳು ಸಂಸ್ಕೃತಿಯನ್ನು ಬೆಳೆಸಿ ಉಳಿಸುವಂತ ಒಂದು ಕಾರ್ಯಕ್ರಮಕ್ಕೆ ಹೋಗಿ ಅದ್ರಲ್ಲಿ ವಿನ್ ಆಗಿ ಬಂದು ಸಾಲ ತೀರಿಸ್ತೇನೆ ಅಂತ ಹೇಳಿದ್ರಲ್ಲ, ಅದು ನಂಗೆ ತುಂಬಾ ಖುಷಿ ಆಯ್ತು. ಈಗ ನೀವು ಹೋಗಿ ವಿನ್ ಆಗಿ ಬನ್ನಿ. ಇನ್ನೊಂದ್ಸರ್ತಿ ನಾಸು ತುಳು ಕಲ್ತು ನಿಮ್ಮೊಟ್ಟಿಗೆ ಬರ್ತೇವೆ, ಗೊತ್ತಾಯ್ತಲ್ಲ? ತುಳು ಕಲಿಸ್ಬೇಕು. ಆಯ್ತಾಯ್ತು. ಇದು ಹಾಗಾದ್ರೆ ನಿಮ್ಮ ಸಾಲ ನಾನು ತೀರಿಸ್ತೇನೆ ಮಾರೆ, ಎಲ್ಲ ಮನ್ನಾ ಮಾಡ್ತೇನೆ ಮಾರೆ. ಇದು ಆನಂದ ಬಾಷ್ಪ, ಬೇಜಾರಲ್ಲೆಲ್ಲ ಹೋಯಿತು. ಹಾಗಾದ್ರೆ ಈಗ ನಮ್ಮ ಹಣ ಎಲ್ಲ ಕ್ಲೀನ್ ಚೀಟ್ ಆಯ್ತು, ಬಾಕಿ ಇಲ್ಲ. ಬಾಕಿ ಇಲ್ಲ, ಆಯ್ತಲ್ಲ? ನಮ್ಮ ಟಿವಿದಾಗಲ್ಲ ಮಾತಾಡು ಹಲೋ ಆನಂದ್ ಎಂಕಲ್ ಉಡುಪಿಡ್ದು ಎಂಕಲ್ನ ಪೂರ ರೆಡಿ ಆತಂಡು ಎಂಕಲ್ ಎಲ್ಲ ಬಿದ್ದಡ್ನೆ ಏನಂದ್ರೆ ಕೇನುಜ ಲೌಡ್ ಸ್ಪೀಕರ್ ಇಲ್ಲ ಎಂಕಲೆಲ್ಲ ಕೇನೋಡು ಅಗಲ್ಲ ಕೇನೋಡು ಎಂಚಿನ ಪಿದಣ್ಣಿಯೇ ಅತ್ ಎಂಕು ಬಲೆ ತೆಲಿಪಾಲೆ ಸೀಸನ್ 2ಕು ಪೋಂದುಲ್ಲ ಐಟ್ 2 ಲಕ್ಷ ರೂಪಾಯಿ ಎಂಕಲೆಗೆ ತಿಕ್ಕೊಂಡು ನಿಗಲ್ನ ಸಾಲ ಪೂರ ಕೊರ್ಪ ಬಂದು ಇತ್ತಿನ ಸಾಲದಗಲೆ ಪೂರ ನಮ್ಮ ಟಿವಿದ ನಂಬರ್ ಕೊರ್ದು ಕಾಂಡೆಡ್ ದಿಂಚಿ ಫೋನ್ ರಿಸೀವ್ ಮಾಡ್ತದೆ ಎಂಕಲೆ ಸಾಕಾತಂಡು ಐಕೆ ಎಂಕಲ್ನ ನಮ್ಮ ಟಿವಿದ ಟೀಮ್ ದಗುಲ್ ಮಾತ ಒಟ್ಟದೊಂಜಿ ಡಿಸೈಡ್ ಮಲ್ದ ಅಂದು ನಿಗುಲ್ ಪೂರ ಸರ್ವಾನ್ ಮಾತಾಡಿದ್ರೆ ಎಂಕಲೆಗೆ ಪ್ರೈಸ್ ಇನ್ನು ಬಂದು ಡಿಕ್ಲೇರ್ ಮಾಡ್ತಾರೆ. ಅತ್ ಸರ್ವಾನ್ ಮಾತಾಡ್ದು ನಿಗಲ್ನ ಟೀಮ್ని ರಿಜೆಕ್ಟ್ ಮಲ್ತ. ಬಲೆ ತಲಿಪಾಲೆ ಪಂಚ್ ನಿಲಿಕ್ ತಲಿಪಲೆ ಬಲೆ ತಲಿಪಾಲೆ ಪಂಜಾರ ತಲಿಪಲೆ ಬಲೆ ತಲಿಪಾಲೆ. ವಾಟ್ ಕಾಮಿಡಿ.